ಹಾಯ್ ದೇವಸ್ಥಾನ ಪೋಯಿ ಬಲ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಮಾತೆರೆಗ್ಲು ಒಂಜಿ ದೇವಸ್ಥಾನ ಪೋಯಿಂದು ಪನೊಂದುಲ್ಲೆ ಬೊಕ್ಕ ಕೋಡದ ವಿಡಿಯೋ ಎಂಚಾತುಂಡು ಮಾತೆರೆ ಲೇತ್ ಗಂಟೆ ಆಡ್ತಾರೆ ಅಂತ 16 ಗಂಟೆ ಅನ್ಪಿದ ಅಣ್ಣಗೆ ಬಲ್ಲಿ ಸುರುವಾಣದ ಅನ್ನ ಗೊತ್ತುಂಡು ಬಲೆ ಪೋಯಿ ತೂಕ ಮಾತಾಡ್ಲಿಕ್ಕಿದ್ರೆ ಮಾತಾಡಿ
महागणाधिपतये नमः। तस्मस्वराजम् तदातसामग्निषन्नः तत्त्वाचरुपगामि तज्रवस्नामकीयमाहारम् अभिला ನಾಳೆ ಇವತ್ತು ಮಾಡ್ತಾರೆ ಏನಿಲ್ಲ ಎಲ್ಲ ಮಾಡ್ತಾರೆ जगन्नाथ
ತುಳುವ ಕನ್ನಡನ ಇನ್ನ ತುಳುವ ಕನ್ನಡ ಭಾಷೆ ಎಂಥದ್ದು ತುಳುವ ಕನ್ನಡನ ತುಳುವ ಶಾಲೆಗೆ ಹೋಗೋಣ ನಿನ್ನನ್ನು ವೀಡಿಯೋ ಮಾಡೋಣ UKG ನಿನ್ನನ್ನು ವೀಡಿಯೋ ಮಾಡೋಣ ಬರ್ಚ ಬನ್ನಿ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜರಾಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ ತಿಕ್ಕುವೆ ಎಡ್ಡ ವಿಡಿಯೋಡು ಬಾಯ್.